ಮಂತ್ರಮೂರ್ತಿಯಮ್ಮ ಈ ರಾಜನು ಕಾತೊಂದು ಬರ್ಪೆರು ದೇವೆರು ಉಗ್ರಪಾದವಿತ್ತು ಬರ್ತಿ ಸ್ವಾಮಿ ಸೋಮನಾಥ ದೇವರನ ಧರ್ಮ ಈ ಗ್ರಾಮದ ಅಧಿಕಾರದ ದೇವರು ಗೋಪಾಲಕೃಷ್ಣ ದೇವರು ಅರುಣಕೃಷ್ಣ ಶಕ್ತಿ ಮಹಾಗಣಪತಿ ಅಪ್ಪ ದುರ್ಗಾ ಪರಮೇಶ್ವರಿ ಎತ್ತಕಂತಡುತ್ತು ಬತ್ನಕ್ಲು ಇರುವೆ ಶಕ್ತಿ ಉಳ್ಳಾಲ್ ದರಸುನ ಧರ್ಮ ಎನ್ನ ಗುರು ನಲ್ವೇರು ಭಗವತ್ಯಲನ ಚಿತ್ತ ವೈದ್ಯನಾಥನ ಧರ್ಮ ಕರೆಕ್ಟ್ ಬೊಬ್ಬುನ ಧರ್ಮ ಮಿತ್ತ ಸ್ವಾಮಿ ಅಂದು ಮಲ್ತೊಂದು ತಿತ್ತು ಭೂಮಿ ತಾಯಿನ ವಂದನೆ ಮಲ್ತೊಂದು ಈ ಮನ್ನರು ವಜ್ರದ ಮಿತ್ತು ಅಸಹಜ ಕುಳ್ದಿನ ನಾಗದೇವಿರನ್ನು ದುಂಬುದೀವೊಂದು ಕೊಲ್ಲೂರಮ್ಮ ಮೇಲೆಲ್ಲಡೆ ನೆಲೆಬೂರ್ನಂಚಿನ ಶಕ್ತಿ ಅಪ್ಯಮೂಕಾಂಬಿಕೆರ ಚಿತ್ತೊನು ದುಂಬುದೀವೊಂದು ಯಾನ್ ಕೈಪತ್ತಿನ ಸತ್ಯ ಭೂಮಿ ಉಂಡಾನ ಗುಂಡಾಯಿನಂಚಿನ ಅಪ್ಪೆ ಆನಗಾನಾಚೆ ಹೊನ್ನಗ ಹೊನ್ನಾಚೆ ಹಿಂದಗಿರಿಗೆಂದ ಹಿಡಿಯಾದೆ ಬ್ರಹ್ಮವಂಶ ಬ್ರಹ್ಮವಂಶಾಚೆ ನಾಗಗ ನಾಗಾಯಿನಂಚಿನ ಸತ್ಯ ಮಲರಾಯ ಜುಮಾದಿ ಬಂಟನು ದುಂಬುದೀವೊಂದು ಮಲರಾಯಡ ಅಪ್ಪನಕೆಯಿಂದ ನೆಲವೂರ್ನಂಚಿನ ಶಕ್ತಿ ಅಜ್ಜನ ದುಂಬುದೀವೊಂದು ನಾಗದೇವನ ಧರ್ಮನು ದುಂಬುದೀವೊಂದು ಮನ್ನರು ಮನ್ನದ ಅಧಿಕಾರದ ಶಕ್ತಿ ಅಪ್ಪೆ ಭದ್ರಕಾಳಿನ ದುಂಬುದೀವೊಂದು ಕಲ್ಲುಟ್ಟಿ ಕಲ್ಪುಡನು ದುಂಬುದೀವೊಂದು ನಿನ್ನನ್ನು ಸೃಷ್ಟಿ ಮಲ್ತಿನಕನ ನಲ್ವೇರು ರಾಮ ಸನ್ಯಾಸಿ ಋಷಿ ಮುನಿನಕನ ಧರ್ಮನು ದುಂಬುದೀವೊಂದು ಮಾರು ಹೊರಗುಕ್ಕರನೆ ಅಜ್ಜರನ್ನು ದುಂಬುದೀವೊಂದು ಅಪ್ಪೆ ಕಾಲೊಡು ತೂಂತಾಡಿ ಬರಿಕೆಡು ಬರ್ತನೆ ಕರಿಯ ಕಾಂತು ಬೈದ ಕಲ್ವೇರ್ನ ಕಾಟ ಕಲ್ವೇರ್ನ ಕಾಟ ಹೆಚ್ಚಾಪುಲಂಚಿನ ಪೊರ್ತುಡು ಕಲ್ವೇರನ ಪತ್ನ ಭೂತ ಒಂಜಿ ಬೋರ್ಡು ಬಂದು ತೆಂಕಾಯಿ ರಾಜಡು ಬೋರ್ಡು ಕುಂಟಾರ ತಂಚಿನ ಮನತಿನ ಅಂದು ಮಲ್ತದು ಅರಡ ಪಡೆಯುವುದು ಬರ್ತದೆ ಸೂಂತಾಡಿ ಬಡಿಕೆ ನೆಲಬೋರ್ನಂಚಿನ ಸತ್ಯ ಆ ಮಣ್ಣನ್ನು ಮುಟ್ಟು ನಾನೂರ ಪೋಪುನಂಚಿನ ಪೊರ್ತುಡು ಈ ಮಣ್ಣಿನ ನಿಕ್ಕು ಸಾವಿರಂತ 200 ವರ್ಷ ತುಂಬುದ ಇತಿಹಾಸ ಇತ್ತಿನಂಚಿನ ಮಣ್ಣು ಈ ಮೂರು ಸನ್ಯಾಸಿ ಮಂತ್ರಮೂರ್ತಿ ಆಂಡ ಆಚಾರ ತತ್ತನೆ ಈ ಕಪ್ಪು ರೂಪನು ಧಾರಣೆ ಮಲ್ತ ಕಪ್ಪು ರೂಪನು ಧಾರಣೆ ಮಲ್ತ ಇತ್ತೆ ಈ ಕಪ್ಪು ರೂಪದ ಮಂತ್ರಮೂರ್ತಿ ಆದಿ ಮಣ್ಣು ಮೇಲೆ ಉಂದುಲ್ಲ ಪತ್ತೆಯನ್ನ ಕತ್ತು ಈ ಕೈತು ಪರಿಹಾರ ಮಲ್ತು ಕೊಲ್ಲ ನಾರಾಯಣ ಒಟ್ಟು ಬಂಡಿ ಬಾಚೆಯನ್ನು ಗೆಲ್ಪಾದ ಕೊಲ್ಲತ್ತೆ ಮಂತ್ರಮೂರ್ತಿ ಆಕಾಶ ಮುಟ್ಲ ಪಾತಾಳ ಪಾತಾಳ ಮುಟ್ಲ ದೀಸುತ್ತೆನ Thank you. ಮಚ್ಚನ ನಡೆನ ಮುಂಜಿ ಪುಣ್ಯತ್ನ ಕ್ಷೇತ್ರ ಪವಿತ್ರ ಮಣ್ಣು ಸ್ವಾಮಿನ ಆಧಾರ ಇತ್ತು ಭೂಮಿತಾಯನ ಪಾದ ಮಾಯ ಒಲ್ಕೊಂಡು ಗದಗ ಮಾಯ ಉಂಡನೆ ಗದಗ ಜಗತ್ತನ ಬಾಪನ ಒತ್ತಕ ಉಲ್ಲಗ ಪಾದకు ತನೇತ ಗದು ನಾಗವೀರ್ಮೇರ ಚಿತ್ತకు ಸರಿತಕ್ಕನು ಮಾಯ ಉಂಡನೆ ಗಲಿಗೆ ಪರಶುರಾಮ ಸೃಷ್ಟಿ ಪ್ರತಬಲ ಭಕ್ತುಂಡ ಪ್ರತಿ ಪುಷ್ಪದ ಮಾಲೆಗೆ ಮಾಯ ಉಂಡ ಗಲಿಗೆ ಈ ಮುಹೂರ್ತದ ಗಲಿಗೆಡು ಮಾಯ ಉಂಡೇನೆ ಗಲಿಗೆಡು ಎಂಚ ವಿಷನ ಪಾಪನ ಪುಣ್ಯನ ಧರ್ಮನ ಕರ್ಮಣ ಎಡ್ತೆಲ ಜಪ್ಪೆಲ ಮಿತ್ತು ಸೊತ್ತುರ್ದವ ತಿರ್ತು ದಂಟುರ್ದವ ತಿರತ್ತ ಮಂದು ಚರಾದವೋ ಚರತ್ತೆ ಮಂದು ತಿರಾದವೋ ಕಲೆತ್ತೆ ಮನకు ಬೆಳೆದಾದವೋ ಬೆಳೆತ್ತೆ ಮನ ಕಳೆದಾದವೋ ಮಾಯ ಒತ್ತಟವ ಮದಿಪಂಜಿ ಒತ್ತೊಟ್ಟವ ಸಂಸಾರಂಜಿ ಒತ್ತೊಟ್ಟ ಅಪ್ಪೆ ಈ ವಿಷನ ಅಮೃತನ ಪಂಚ ವಾಕ್ಯಂಕೇನೊಂದು ಪನಿಯರ ಅಸಾಧ್ಯಪ್ಪೆ ಎಂಕಲೆಗೆ ಬಂಜಿರಿ ಜನನ ಬೆರಿತ್ತು ಮರಣ ಪುಟುಗತ್ತದ ಮರಣ ಪಡವಿಂಚಿನ ಮಾನವರಪ್ಪೆ ವಿಷ ಅಮೃತ ಪಂಚನ ರಟ್ಟು ಸೊತ್ತುಲ ನಿನಡನೆ ಉಂಡು ಭಕ್ತರಿಗೆ ಬಲಸಿರ ಅಮೃತನು ಕೊಟ್ಟು ಕಾಪುನಲ್ಲಿ ದುಷ್ಟರಿಗೆ ಎದಸಿರ ಮೇಲೆತ್ತ ವಿಷವನ್ನು ಕೊಟ್ಟು ಸಂಹಾರ ಮಲ್ಪುನಂಚಿನ ಶಕ್ತಿ ದುಷ್ಟರಿಗೆ ಸಂಹಾರ ಮಲ್ಪುಲ ಭಕ್ತರೆ ರಕ್ಷಣೆ ಮಲ್ಪುಲ ನೇರೆಲ್ಲದ ಮಣ್ಣದ ಕೀರ್ತಿನ ಬೆಳಗಾದು ಕೊರಲ ಭಕ್ತಿ ಭಕ್ತರ ಕಷ್ಟ ಪರಿಹಾರ ಮಲ್ಪು ಪಂದ್ರೆ ಒಂದೇ ಆಸೆ. ಅವಾಗ ಈ ಮುಹೂರ್ತದಗಳಿಗೆ ಸ್ವಾಮತ್ವ ಮಂತ್ರ ದೇವತೆ ಈ ಮುಹೂರ್ತದಗಳಿಗೆ ವಿಷನ ಪಾಪನ ಪುಣ್ಯನ ಧರ್ಮನ ಕರ್ಮನ ಕೆನಕೊಲ್ಲ ಇವಾಗ ಪೂಜೆ ಹಿರಿಯ ಕರ್ತವನಾದ್ರೂ ಮಜಿದ್ದೀನಿ ಅಜ್ಜಿ ನನಗೂ ಕಿರಿಯ ಬಾರಿ ಸಂಸಾರ ಮಜಿಪಾರ್ಲಿ ಅಜ್ಜಿ ಅಪ್ಪೆ ಮತ್ತು ಕೇಳೋಳ್ದ ವಿಷನ ಕೇಳೋಳ್ದ ಊರೇ ಹಿರಿಯ ಕರ್ತವ ಮಜ್ಜಿ ನನಗೂ ಎಂಟ್ಲೇ ಇಲ್ಲ ಮಜಿಪಾರ ಅದೇ ಅಜ್ಜಿ ಅಪ್ಪೆ ಅವಾಗ ಅಂಚಿನ ವಿಷ ಬತ್ತಿತ್ತನ ಬ್ರಾಹ್ಮಣ ಬ್ರಾಹ್ಮಣೇ ಮೊದಲು ಬರ್ತಲ್ಲ ಜಗತ್ತನ್ನು ಕಾಪನ ಒಟ್ಟಕ್ಕುಲ್ಲ ಬಾಲ್ಯನ ತರಗತಲ್ಲ ಭೂಮಿನೇ ಅಧಿಪತಿ ಆಗಿತ್ನ ನಾಗದೇವ್ರ ಚಿತ್ತೋನು ತೆಲ್ಪಲ್ಲ ಆಲಿಂಗೇಶ್ವರನ ದೇವರನ ಧರ್ಮನೂ ಬರ್ತಲ್ಲ ಈ ಮುಹೂರ್ತದ ಗಲಿಗೆಡು ಅಂಚಿನ ವೃಷಭ ಮಾಯುಷಿಯರು ವಾಹನ ಗರುಡವ ಅವರನ್ನು ತೊಲ್ಲ ಅಮೃತನು ಕೈಗುಡಾದು ಬರಲ ಕಪಟನು ಕಂಕಣ ಬಡ್ಲ ಧರ್ಮದ ಬಾಕಿಲಿ ಜಪ್ಲ ಮಾಯಲ ಮದಿಪುಲ ಸಂಸಾರಲ ಪೇರ ನೀರ ಹುಲ್ಯ ಬಂಗಾರ ಇಂಚ ಉಂಡ ಅಂಚಿನ ಮದಿಪುಲ ಮದಿಪುಲ ನಿಮಿತ್ತ ಮಾಯಾನ ಪ್ರವೃತ್ತ ಈ ಮುಹೂರ್ತದ ಗಲಿಗೆಡು ನಮ್ಮ ಮನದೇ ಬಲ್ಲಗತ್ತಿ ಕೈಯೇರುವೆ ಕಾಣಿಗೆ ದೀಪ ಆಯಕೇಣ್ಮೆ ನಾಯಕೇಣ್ಮೆ ಪೂಜೆ ಮಾಡ್ತಾವ. Ah! ಪಾಲದ ಗೊಂಬರೆ ಇರುವೆ ಎಂಚೂರ ಕೇಳಿ ಮಾಯವಿಲ್ಲಯೋ ಅಡಬತ್ತಿ ಮೈಸ್ತಾಂದರೆ ನಿಗದ ಎಂಕೊಂಜೆ ಬರುತ್ತಪ್ಪ ಕೊರಲಿಂದ ಬಣ್ಣಗ ನಿನ್ನ ದೇವರಪ್ಪಣೆ ಬಡಗಯ್ಯೇ ಈರ್ಕೊರಿಯ ಬಂದನು ಉಳ್ಳಯ್ಯ ಯಾನು ಒಪ್ಪಿಕೊಂಡೆ ಉಳ್ಳಲತೆ ಕೋಟಿಡೆ ಉಂಟು ಸರ್ವಸತ್ಯ ಮಾವಯ್ಯ ಬಿಟ್ಟುಕೊಂಡು ಇಲಾಖಿನ ಬಾರಿಗೆ ಎದ್ದು ಏನೆಲ್ಲ ಮಣ್ಣಿನಲ್ಲಿ ಊರಿನಲ್ಲಿ ಸತ್ಯ ಬರ್ಪೆರು ದೇವರು ಉದ್ರಪಾದ ಋತುಬತ್ತಿ ಸ್ವಾಮಿ ಸೋಮನಾಥ ದೇವರನ್ನ ಧರ್ಮನು ದುಂಬುದಿ ಒಂದು, ಗೋಪಾಲಕೃಷ್ಣ ದೇವರನ್ನ ಚಿತ್ತನು ದುಂಬುದಿ ಒಂದು, ಎತ್ತಕಂತ ಋತುಬತ್ತಿ ದಿವ್ಯಶಕ್ತಿ ಉಳ್ಳಾಲ್ ದರ್ಶನ ದುಂಬುದಿ ಒಂದು, ಅಂಚನೆಯನ್ನ ಗುರುನಲ್ವೇರು ಭಗವತಿಯಲ್ಲೇನು ದುಂಬುದಿದ್ದು ಈ ಗ್ರಾಮರು ಸರ್ವ ದೈವ ದೇವಿಯರನ್ನು ದುಂಬುದಿ ಒಂದು. ಮನ್ನಡು ಅಪ್ಪ ಮಂತ್ರಮೂರ್ತಿ ಭದ್ರಕಾಳಿ ಅಂಚನೆ ಅಪ್ಪೆ ಮೂಕಾಂಬಿಕೆ ಎನ್ನ ಕೈಪತ್ನ ಸತ್ಯ ನಿನ್ನ ತಿಳಿಸಗಾಲ ಬೋಳ್ನಾಡು ದೈವನು ದುಂಬುದಿ ಒಂದು. ನಿತ್ಯಸ್ವಾಮಿನ ಸಿದ್ಧಭೂಮಿ ತಾಯಿನ ವಂದನೆ ಮಲ್ತೊಂದು ಅಜ್ಜ ಕಾಲೊಡು ಕೈಲಾಸಗಿರಿತೆ ಪಾರ್ವತಿ ಪರಮೇಶ್ವರನ ವರದಾನದ ಬಲ ಅಪ್ಪೆ ಕೊರಪೊನ್ನ ಬಂದಿದು ಜಾವಂದ ಮಲೆತು ನಿನ್ನ ಜನನ ಜನನಾದ ಅಪ್ಪೆನ ಮೀರ ಪೇರು ತಿನ್ಪುನಂಚಿನ ಪೊಟ್ಟು ಆ ಪೊರ್ತುಡು ಅಪ್ಪೆ ಸೈತಲಮ್ಮನ ಪುಣ್ಣಿನುಪ್ಪು ತಿನ್ಪುನಂಚಿನ ಕಾಲ ಪೊರ್ತುಡು ಅಮ್ಮೆ ಮುತ್ತಿಯೇ ಬುದ್ಧಿ ಸೆರಿಯೊಂದು ಬರ್ಪುನಂಚಿನ ಪೊರ್ತು ಏಳು ಕೊಪ್ಪಂದ ಕೊರಗೆ ಅರಿಯಂತರಾದ ಪೋಯೇರು ಕೊಪ್ಪಗು ಚೂರಿನ ಮುಳ್ಳೋಡು ಪಾಡಿಯ ದುಂಬತ್ತ ಜತದು ಬತ್ತ ಕದರ ಮಂಜಾದ ಬೆದರ ಮಂಜಾಗ ಬೆದರ ಮಂಜಾದ ಕದರ ಮಂಜಾಗ ಅಪ್ಪೆ ಮೈದಕ್ಕೆ ಬೈದದ್ದು ಮಗಲತ್ತು ಬೈದದ್ದು ಮಗೆ ಚೆನ್ನೈ ಬೈದೆ ಕಲಿಕೊಣಪುನಂಚಿನ ಪೊರ್ತು ದೂರೊಡೆ ದೃಷ್ಟಿ ಪಾರ್ದು ತುಯ್ಯ ಮೈದಕ್ಕೆ ಬೈದದಿನ ಉಡಲ್ದ ಜ್ಞಾನ ಉಡಲ್ದ ಜ್ಞಾನ ತೆರಿಯೋನೆ ಅರಸರಂಗಿ ಉರಿ ಅರಸೂತ್ರೋ ಬೊಗ್ಗಿಯ ಬೊಗ್ಗಿನಂಚಿನ ಪೊರ್ತುರು ಮೈದಕ್ಕೆ ಬೈದದಿ ಬಡಪತ್ತೆ ನನ್ನ ಬೈಲಕ್ಕೆ ಬೈದದಿನ ಬಡಪತ್ತಿನ ಕಲೆಯ ಸಿರಿ ಸಂಪತ್ತಿನ ಮೇಲಪಾವನಂಚಿನ ಪೊರ್ತುರು ಮಾಡಪತ್ತಿ ಮೈಸಂದರಿಗೆ ಪುದೆ ಕನುಪುನ ವೇದಗಳಿಗೆ ಬರ್ತದೆ ಏಳು ಪೂಜೆಯನ್ನು ಒಂಜಿ ಪೂಜೆ ಮಲ್ತೆ ಮಾಡಪತ್ತಿ ಮೈಸಂದರ ನಡೆತ್ತಾಯೆ ಎತ್ತನಗಾವಳು ಗುಂಡೋಡು ಭೂತದ ಮೂಲ್ಯದ್ದು ಪೇರ ಅವಳ್ತು ಬತ್ತಿನ ತಿರುಬಂಡ ಎಂತೂರ ಬರ್ತಿಯರು ಬತ್ತಿನ ತಿರುಬಂಡ ಬೈಲ ಬಾಕುಡೆ ಕನಜಿನಂತು ಓಂತಿದ ಮುಗಿನ ಕನಜಿನಂತು ಕೊಪ್ಪಂದ ಕೊರಗೆ ಕನಜಂತು ಹೊರಗೆಳೆ ತಾನೇ ಕನಜಿನ ಪೂಜೆ ಆ ಪೂಜೆನಾಯ ಮುಟ್ಟಬಾರದು ದೂರ ಕುಳ್ಳಾಡೊಂದು ಭೂತದ ಮೂಲ್ಯ ಮೂಲ್ಯ ಬಂದ ಲಾಭಾಚರಣಿಕೆ ಎಂದೆ ಪೂಜೆನ ದೂರ ಪಾಡಿ ಆ ಮುಟ್ಟ ಬತ್ತು ಕುಲ್ಯ ಕುಳ್ಳು ಮಿಟ್ಟು ನಾಲ್ಕು ಮುಗುಳಿಗೆ ದಂಗದಿನ ನಾರಂಗದ ಕುಳ್ಳಿ ಅನ್ನಪ್ಪ್ಯಾಗದ ಜ್ಞಾನ ಬಣ್ಣ ಕೂಗುದಪ್ಪಾಡು ಮುಗಿದ ನಾರಂಗದಪ್ಪಾಡು ಪಾಡವರು ಬಂಡ ಮುಗುಳಿ ಕಾಯ ಕೊರ್ದು ಕೊಯ್ಲು ಕೊಯ್ನಾಗ ಮಾಡಪತ್ತು ಮೈತಂದಾರು ಕರೆ ಕನ್ನಡಿಯರು ಕೊಡಿ ಕನ್ನಡ ಮಾಯ ಸ್ವರ್ಪ ಮಲ್ತೆ ರಾಮಣ್ಣನೆ ಗುಡಿಯ ಅಂಚನೆ ಕದಿರಿ ಮಂಜುನಾಥ ಸ್ವಾಮಿಗೆ ಭೇಟಿಯನ್ನು ಕೊಟ್ಟು ಮಂಗಾಲ ಕರಿಯೊಡಿ ಬತ್ತ ಬೋಲಾರ ಕಡಪುನು ಕರೀದಿ ಕೊಟ್ಟಾರದ ಕೊಟ್ಟಾರ ಕಡಪುಡು ಬತ್ತದ ಉಂಚಿಯ ಉಂಚನಗ ತೋಜುನು ನಿಕ್ಕು ಕೊಟ್ಟಾರದ ಬೈಲು ಕೊಟ್ಟಾರದ ಬೈಲು ಬಂದಾಗ ಮನೆ ಮುಂದೆ ಮಲರಾಯ ಜುಮಾಜು ಮಂಟೆ ಆಯನೊಟ್ಟಿಗೆ ಸೇರಿಯ ಆಯನಪ್ಪನಿಗೆ ಏನಿದೆ ಈ ನೆಲ್ಲಿಲ್ಲದ ಮನ್ನದಿ ಯಾವ ರಾಜಕುಟಿ ಸಭೆ ದೀವದ ಕುಟಿ ಇಟ್ಟು ನೂರುಪಾಡಿ ಬ್ರಹ್ಮವಂಶದ ಉಳ್ಳೇನಕಲರ ಮರ್ಯಾದೆ ನೂರುಪಾಡಿ ಬ್ರಹ್ಮವಂಶದಲ್ಲಿ ಎತ್ಕೊಂಡಾಂಡೆ ನಾಲ್ಕು ಬೊಮ್ಮಣದಲ್ಲಿ ಎತ್ಕೊಂಡಾಂಡೆ ಬರಿಕೆದ ಗಟ್ಟಿ ತುಳಿದುಕೊಂಡಾಂಡೆ ಅಂಜಾದಿ ಪುನಗ ಸಾರ ಭಕ್ತಿರ ರಾಶಿ ಮಲ್ತೋದು ಮಾಯ ಕೊಂಡಾಡುವ ತಂಜಗಳಿಗೆ ಅಂಜಾದಿ ಪುನಗ ಈ ಪುರ್ತು ಮಾಯ ಉಂಡಾಂಬ ತಂಜ ಪುರ್ತು ವಿಷಾಮೃತದ ಬಾದಿಪ್ಪ ಅಂತ ಹೇಳುಂಡೆ. ಬಲಕೈತ ಬೆತ್ತದ ಅಮೃತನ ಕೊಟ್ಟು ರಕ್ಷಣೆ ಮಲ್ಪನ ಶಕ್ತಿ ದುಷ್ಟರಿಗೆ ಎದ ಕೈತ ಬೆತ್ತದ ವಿಷನು ಕೊಡ್ದು ಸಂಹಾರ ಮಲ್ಪನಂಚಿನ ಶಕ್ತಿ ದುಷ್ಟರೇನು ಸಂಹಾರ ಮಲ್ಪುಲ ಭಕ್ತರೇನು ಕಾಪುಲ ನೆಲೆಲ್ಲದ ಮಣ್ಣದ ಕಲೆಕಾರನು ಬೆಳಕಾದು ಕುರ್ಲ ಎಡ್ಡೆ ಮದಿಪು ಉಳ್ಳಾಡ ಮಾಯ ಉಂಡಾತನ ಅಂಚಿನ ಕಲಿಗೆ ವಿಷಾತನ ತಟ್ಟು ಅಮೃತನ ಕೈಗೊಡಿ ಅಮೃತ ಕಲಶ ಅದು ಮಾಯ ರಕ್ಷಣೆ ಅದು ಕಟ್ಟುಕಟ್ಟಲಿದ್ದ ಸೇಡು ಮಾಯನು ಮಲ್ತೊಂದು ಕೊರ್ಪಂಜ ಕಲಿಗೆ ಅಂಚ ಆದಿಪನ ಮಾಯ ಉಂಡಾವಂಬತ್ತನ ಜನ ಪುಟ್ಟು ಗ್ರಾಮದೇವರ ಗ್ರಾಮದೇವರ ಬಲವಾಲಿಕೆಯನ್ನು ಕೊಟ್ಟಿಗೆ ಮದಿಪುನ ಕೊಂಡಾಡು ಸಾರ ಭಕ್ತರ ಭಕ್ತಿ ಮನೆ ಮಿಚ್ಚೊಂದು ಅಮೃತದ ಕಲಶ ಅದು ಸಮಾಯ ಪಟ್ಟ ಒಂದು ಉಳ್ಳೆ ಅಂಚ ಆದಿಪನ ಈ ಪುಟ್ಟು ಮಾಯ ಉಂಡಾವಂಬತ್ತನ ಜನ ಕಲಿಗೆ ಕಟ್ಟುಕಟ್ಟಲೆ ಸೇಡು ಬಿತ್ತೊಂದು ಬತ್ತಂಜ ಪುಟ್ಟು ಅಪ್ಪೆ ಕೊರಪನ ಜನ್ಮ ಬಂಜಿಟ್ಟು ಪುಟ್ಟೊಂಡೆ ಅಪ್ಪೆಮ್ಮೆ ಸಹಿತಂಡು ಮಾಮಿ ತಮ್ಮಲ್ಲ ಕೈಟು ಬದುಕುಲಿ ಬಣ್ಣಗ ಏಳು ಕುಪ್ಪದ ಕೊರಗಿರಿ ಮುತ್ತೀರಿ ಅಡ್ಡ ಬಾಯಣ ತಡಿಮೆ ನಲ್ಪ ಕೊರೊಂಡೆ ನಟ್ಟೊಂಡು ಬೇರೊಂದು ಬರ್ಪಂಜಗಳಿಗೆ ಅಪ್ಪೆ ಬೀರಕ್ಕೆ ಬೆರಿ ಮತ್ತೊಂದು ಪೋಯೆ ಎಣ್ಸುರ ಬರಿಕೆ ಪೋಯೆ ಐಸರ ಕಮ್ಮಿ ಆದಿತ್ತಂಡು ಆ ಪುರ್ತುಲ ಐಸರ ದಿಂಜೋಡು ಬಂಡೆ ಐಸರ ದಿಂಜಿದ ಬತ್ತಂಡು ದೇವರಿಗೆ ಪಟ್ಟ ಬರಕ್ಕೆ ಸಂದಯರು ಸಿರಿಬೈಲಕ್ಕೆ ಶ್ರೀ ಮಾಳಪತಿ ಮೈಸಂದರಿಗೆ ಸಿರಿಬಾಲೆ ಕೊನೋರು ಏರ್ಲಿ ಜನ ಬಣ್ಣಗ ಅಪ್ಪೆಡ ಬಂಡೆ 7 ಜನ ತಿನ್ಪುನ ನುಪ್ಪು 7 ಜನ ತಿನ್ಪುನ ಬಚ್ಚಿರಬುಲ್ 7 ಜನ ತಿನ್ಪುನ ಪರಪುನಂಚ ಕಲಿಗಂಗಾರ ಬೋಡು ಬಂಡೆ ಅಪ್ಪೆ ಬೋಡು ಬೋಡ ದೋಡಿ ಓಡಿ ಮಲ್ತೀರಿ ಏಳು ಕಟ್ಟ ಸಿರಿಬಾಳೆ ಒಂದು ಒಂಜಿ ಮಲ್ತೊಂಡೆ ಮಾಡಾಪತಿ ಮೈಸಂದ್ರ ಸ್ಥಾನದ ಮುಗಿಲು ಬಣ್ಣ ಭೂತದ ಮೂಲೆ ಇರ್ತುತ್ತೀರಿ ಬೈಲಬಾಕುಡೆ ಓತಿದ ಮುಗಿರೆ ಕೊಪ್ಪದ ಕುರುವೆತ್ತ ಕಾಣತಾನೆ ಕೊರಕುಳ್ಳ ತಂದೆ ಕಾಣ್ತಾನೆ ಸಿರಿಪಾಲೆ ಮುಟ್ಟ ಜೀವಾಡು ಆಯುಧ ತಡ ಬಂಡೇರಿ ಯಾನ್ ಕರ್ತನ ಸಿರಿಪಾಲೆ ನಿಕ್ಲೆ ಹಾಕೊಂಡು ಯಾನ್ ದೂರ ತಡ ಎಂಡೆ ನೇಮ ನಡೆ ನಡತ ಬತ್ತಂಡು ಮಿತ್ತಲನ್ನ ತೂನಗ ನಾರಂಗದ ಪುಲಿ ಕೊಯ್ಪುನಂಜನ ಕೊಡ್ತು ಮಾಡಪತಿ ಮೈಸಂದರ ಮಾಯ ಮಲ್ತೀರಿ ಜಗತ್ತೋಗು ಜಪ್ಪುರಂಜನ ಗಲಿಗೆ ಕೆನ ಕದಿರದೊಲ್ಲನ ಧರ್ಮನು ಬತ್ತೊಂಡೆ ಮಂಗಲಾಂಬಿಕೆ ದೇವಿನ ಸಾರಥಿ ಪತ್ರ ಬೋರುರಮ್ಮಗೆ ಮಾಯಬೇಟಿ ಕೋರಂಡೆ ಉಲ್ಲಾಲ ಉರಿಗು ಬಯ್ಯ ಬತ್ತೊಂಡೆ ಕೊಟ್ಟಾರದ ಬೈಲು ಕೊಟ್ಟಾರದ ಇಲ್ಲಿಗೆ ಬತ್ತೊಂಡೆ ಬೋಲ್ನಾಡ ಉಳ್ಳಾಯ ಭೇಟಿ ಕೋರಣ ನೇಲೆಲ್ಲ ಮಣ್ಣು ಬತ್ತದು ಆನಿದ ಕಾಲ ಇನಿತ ದಿನ ಸಾವಿರ ಭಕ್ತರೇ ಕರಿಗಂದ ಕೊಡೋದು ಮಾಯಕ ರಕ್ಷಣೆ ಬತ್ತನಂಚ ಗಲಿಗೆ ಅಂಚಾದಿ ಮಾಯ ಉಂಡಾವತ್ ಮುಂತಾನೆ ಗಲಿಗೆ ನಾಲಜ್ಜ ಪಿದೆ ಪಿದೆ ಇಂತದೆ ನಾಲಜ್ಜ ತುಂಬುದಿ ಓಡುವೆ ನಾಲಜ್ಜ ತುಂಬುದಿ ಓಡುವೆ ನಾಲಜ್ಜ ತುಂಬುದಿ ಓಡು.